రెడీ మంతుందిಲ್ಲ అయితే ఫస్ట్ మటన్ సార్ రెడీ అవుతుండ్రు కొంచెం కోపు అందుకు కట్టు మంది ఇతలే మటన్ ನಾ ಸ್ವಲ್ಪ ಬುಕ್ಕ ಬೇಳೆ ಉಂಡು ಇನ್ನೇ ಫ್ರೈ ಪುರ ಮಂತದೆ ನೆಟ್ಟೆ ಕಳ್ಳು ಪುರ ಹುರಿದು ಬೋಂಡಿ ನೀರುಳ್ಳಿದ ಬೇಳೆ ಫ್ರೈ ಮಂತದೆ ಗಂಜಿ ಆವಡಣ ಮತ್ತೆ ಕೆಂಪು ಆವಡು ಓ నేను ಪೂರೈಸ್ತ ಬೇಳೆ ನೆಟ್ಟು ಪೂರ నేను ಪೂರ ಫ್ರೈ ಮಾಡ್ತಾರೆ ನೋಡುತ್ತೆ ಮಂತದ್ದು ಫ್ರೈ ಮಾಡ್ತಾರೆ ಮಟನ್ ತುಲೆಗೆ ರೇಟ್ ನಿಕ್ ಅರ್ಧ ಕಿಲೋಕ್ಕೆ 750 ತುಲೆ ಮಟನ್ ಪುರ ತಿನ್ನೋಲಿಯ ಆತ ನನಗೆ ರೇಟ್ ತುಂಡದಾರೆ ಇಟ್ಟು ಕೋರಿ ರಗಾಲೇಜ್ ಇಂದೊಂಚೂರು ರೆಸಕ್ಕದೆ ತೊಂದಿದ್ದೆ ಪಂಡ ಯಾಪಲ ಕೋರ್ದಾಗ ಚಿಪ್ಪದ ಮಾತೆ ಲಂಚೊಂಚೂರು ಚೇಂಜ್ ಪಡ್ದು ಕೋರ್ ತಿಂದಿಂದ ನಮ್ಮ ಬೊಟ್ಟಿದ್ದು పోతుండు ಬುಕಮ್ ತಡ್ಡೆ ಬಜ್ಜಿ ಯಾಪಲ ಅದಕ್ಕೋಸ್ಕರ ಒಂಚೂರು ಮಟನ್ ಕಣಕಂದು ಇನ್ನು ಮಟನ್ ಕಣಲ್ತುನಾಗ ರೇಟ್ ತುಲೆಗೆ ತುಂಡುಂದಂಜಿ ಬುಕ್ಕ ಒಂಚೂರು ತಂದಮ್ಮ ರೆಸಕ್ಕೆ ತಕ್ಕದ ಯಾವು ಟೇಸ್ಟ್ಗೆ ತಕ್ಕದ ಬುಕ್ಕ ಕೋರಿ ಸುಕ್ಕ ಮಾಡ್ತಾರೆ ಉಂಡು ಬುಕ್ಕ ಬಯ್ಯ ತೋಡಿ ತೆಂಚೂರು ಅಮ್ಮ ಒಂಚೂರು ಈಸಿ ಆಡೋದು ಬೇಗ ಬುಕ್ಕ ಅಮ್ಮ ಬೀಡಿ ಪುರ ಕಟ್ಟಿಯರುಂಡು ಅಂಚದು ಬುಕ್ಕ ಬಯ್ಯ ಬುಕ್ಕ ರಗಾಡದು ಒಂಜಿ ಕಿರ್ಕಿರಿ ವಾಯರ್ನೆ ಜೇತು ಬೇಗ ಅನ್ನಲ್ಲ ಅದಕ್ಕೋಸ್ಕರ ತಿತ್ತೇನೆ ಮಂತ್ರಿ ಬಂತೆ ಬೇಳೆ ಪುರ ಒಂದೊಂದು ಇನ್ನೇನು ಕಡೆದು ಪುರ ಇದು ಕದ್ದು ಬಂದಿದ್ದು ಒಂದು ಬರ್ಸ ಹೊತ್ತ ಕಿರ್ಕಿರ ನೀವು ಒಂಜಾನೊಂದು 8 ಸಲ ಮಿತ್ತು ಬೋದು ಕುಂತ್ರೆ ತಂದಿದ್ದು ಬರ್ತಿತ್ತು ಒಂಚೂರು 2 ದೊಂಬು ಕಾಯ್ತಿದ್ದು ಅದೇ ಕಾಯಿ ಹಿಡ್ದು ಕೊಟ್ಟು ಹೋಗ್ಬಿಟ್ಟು ಮಾಡಿ ಕಜ್ಜಿಪು ರೆಡಿ ಆಗಿದೆ ನೆಕ್ಸ್ಟ್ ದಾದೊಂದು ಬುಕ್ ಅನ್ಬಾ ಅರಿಪೊಡಿ ಬೇಕು ಮಾಡ್ರಿ ನೀರು ಗೋಧಿ ಒಂದು ಹಚ್ಚಿ ಚಾ ಎಲ್ಲ ರೆಡಿ ಆಗ್ತದೆ ಅಮ್ಮ ಕುಕ್ ಮಾಡ್ತಿದ್ದಾರೆ ಮಿಸ್ ಲೈಟ್ ಆಗಿರುತ್ತೆ ಕೆಟ್ಟು ನಾನ್ ವೆಜ್ ಇದೆ ಬೇಗ ಕಣ ಬೇಗ ಕಣ ನನ್ನ ಆಂಡು ಬುಕ್ಕ ನನ್ನ ಇಂಚು ನನ್ನ ತಿರ್ಗುಣೆ ಸಮ ನಾನು ಹಾಕಿಕೊಳ್ಳಿಯರೆ ಏನೇ ನಿಕ್ಲಿಕೊಂಡು ತಿರ್ಗಾವಡೆ ಯಾ ನಿಕ್ಲಿನ ತಿರ್ಗಾವಡೆ ಓ ಇಚ್ಚಿನ ಅವಸ್ಥೆ ಸಿಟಿ ಸೆಂಟರ್ ನೀನು ಅಜ್ಜನ ಎಲ್ಪಾಂಡ ಮಮ್ಮಿ ಚಡ್ಡಿ ಬರ್ತೀನಿ ನಾನು ಪೂರ ತಿರ್ಗಿದಾತು ನನಗೆ ಪತ್ತಿರಿದಾ ಇದು ನಮ್ಮ ತೊಂದರೆ ಪತ್ತಿರಿ ಮಾಡ್ಬಿಟ್ಟು ಕೊಡ್ತಾರೆ ಅಷ್ಟು ಮಾಡಿ ಭಾರಿ ಶೋಕ ಹಾಕ್ಬಿಡು ಇದು ಕೇರಳಡು ಫೇಮಸ್ ಅತ್ತ ಈ ತಿಂಡಿ ಚಿನ್ನ ಬರ್ತೀರಿ ಗಮ್ಮತ್ ಅಂತ ಮಿಷಿನ್ ಮುಳ್ಕೊಂಡು ಒಂದು ನಿದ್ದೆ ಅರಚೂರು ದಾನ ಆತೀನಿ ಗ್ರೈಂಡರ್ ಮಿಷಿನ್ ಸಣ್ಣ ಗ್ರೈಂಡರ್ ಗ್ರೈಂಡರ್ಗೆ ಅದ ಬಂದು ಈ ಗ್ರೈಂಡರ್ ಗೊತ್ತಿದ್ದಿ ಚಿನ್ನಗೂ ದಾಳ ಮೇಲೆ ಅಂಚಿಂಚಿ ಹೋಗ್ಮನೆ ಗೊತ್ತು ನಡಿಕಾಯಿ ಹೊಡುದು ಬೇಗ ಬೇಗ ಮಾಡ್ಬಿಡು ಜನ ಗಟ್ಟಿಯಾರ ಬಲ್ಲಿ ಬಂದ ಅವು ಗಟ್ಟಿ ಹಾಕು ನೀವು ಎಣ್ಣೆದೆ ಉಜ್ಜಿದಿ ಅಂಚ ಎಣ್ಣೆ ಕಾಯಿದ್ವಿ ಕೈ ಟೊತ್ತಾರೆ ಇಲ್ಲಿಗೊಂದು ಯಾವ ಒಚ್ಚು ಕೊರ್ಲೆ ಎಣ್ಣೆ ಬೇಕು ಅಣ್ಣ ಕಾಳಿ ತುಲೆ ಸಿಂಗರ್ ಗ್ರೈಂಡರ್ ಸಿಂಗರ್ ಕಕ್ಕೆ ಪುರ ಬಲ್ತೊಂದು ಚಿನ್ನ ತೆಲ್ತೊಂದುಲ್ಲ ಇಂಚಿನ ಮರ್ಲೇರು ಗ್ರೈಂಡರ್ ಬಾರಿ ಜೋರಾತರು ತೆತ್ತಿ ಕುಟ್ಟೈತೆ ಸಣ್ಣ ಕೊಂಚ ಸೋಮಲ್ವೇ ಬಿಡಲ್ವೇ ದರುಡಿ ಪೊಳಗ ಲಾಟ್ ಬಿಡ್ತಿ ದರೋಡೆಗೆ ಸಮಸ್ಯೆಯನ್ನು ಉಂಟು ಮಾಡುತ್ತಿದ್ದಾರೆ ದರೋಡೆಕೋರರಿದ್ದಾರೆ ಸಣ್ಣ ಪತ್ರ ಸಣ್ಣ ಬೊಗಯ್ಯೆ ವ್ಯಾನೆ ಬಂದ್ಬಲ್ಲ ಸಣ್ಣದು ಕಾಯಿ ಅಡ್ಡ ಕಂಪನಿ ಅವು ಕಾಯಿ ಈ ಕಾಯಿ
മകത്ത് പാടിയ മകത്ത് പാടിയ അവന് വാട്ടർ ബോക്സ് പാട് തരപോത്തുണ്ട് വന്നു എന്താ ആയിജ ദോശ ಅಕ್ಕಿ ರೊಟ್ಟಿ ಮಾಂಬತ್ತರೆ ಮಾನ್ಪೆರೆ ರೊಟ್ಟಿನ ವಿತ್ ಬಂದೇರು ನೆಕ್ಸ್ಟ್ ಸುಕ್ಕಾಗ ರೆಡಿ ಆವನುಂಡು ಅದಿಗೆ ನಾತನಾಗ ನಾವಾ ಸಣ್ಣ ತಿನ್ನು ಚಿನ್ನ ತಿನ್ನವಾ ಈಗಿನ ಗಿಡಿಡಿ ಹಾ ಅಮ್ಮ ಬಣ್ಣಗ ನೆನ್ನೆ ಬೇಳೆ ಪಣದಲ್ಲಿ ಅಯ್ಯೋ ದೇವರೇ ಏನು ಇದಿಯೇ ನಾನು ಬಂದದ್ದು ಸುಮ್ಮನೆ ಆಯ್ತು മോള് ചിന്ന അഞ്ചര അക്കണ ഡിസ്കോ ആവുന്നുണ്ട് വെച്ചാപ്പണേ മാമ പാത്തിരുന്നാಗ ഉപ്പ് ಅಕ್ಕೋರ ಉಪ್ಪು ಕಾರಿಯಾ ಪೂರ ಬಿಸಿ ನೀ ಪೂರ ಇರಲ್ಲ ಮಾತಾ ಬಿಸಿ ಇಲ್ಲ ಅಡಿಗೆ ಮಾಡ ಫ್ರೀ ಇಜ್ಜಿ ಮತ್ತೆ ನಾನು ಪಿದೈ ಪೋಂದಿಲ್ಲೇ ರಗಾಳಿ ಜನ ಬೇರೆ ಬಂದ ಪಿದೈ ಪೋದು ದಿಕ್ಕೆಲ್ದ ಹುಡ್ಕೊಳ್ಳೋಣ ಆಯ್ತಾ ಅಲ್ಪ ಎಡ ಕಟ್ಟು ಕಿರ್ಕಿ ಮುಲ್ಪ ರಾತ್ರಿ ಹತ್ರ ಬಯ್ಯ ಏನಪ್ಪ ಅಂದ್ರಣ್ಣ ಅಡ್ನ ಬೇಲೆ ಉಂಟು ಅವಣ್ಣ ಅನ್ಕೋರ್ಲಿನ ಪಾರ್ಲ ಗೂಡು ತಿರಿಬುರ ರೆಡಿ ಬಂದಿದ್ದೇವೆ ಹಾಟ್ ಬಾಕ್ಸ್ ಉಂಟು ಮಣ್ಮನೆ ಸುಕ್ಕ ಮಣ್ಮನೆ ಸ್ಟೈಲ್ ಪೂರ ಎಲ್ಲ ತಿಂತು ಮಾಡೋದಿಲ್ಲ ಅಲ್ಲಿ ಪೊಣ್ಣು ಅಕ್ಕನ ಕುಲ್ಲಾದಿನಿ ದಿಕ್ಕಲ್ದೋದ್ರು ಬಾಡ್ಸೋಕಾವಡು ಸುಕ್ಕ ಬಾಡ್ಸೋಕಾವಡು ಕಣ್ಣೂರಿ ದಿಕ್ಕಲ್ದಂಚೆನೆ ಅಮ್ಮ ಪೂರ ರೆಡಿ ಮಂತ್ ಕೊಡ್ತೀರಿ ಮಸಾಲೆ ಪುರ ಅಕ್ಕಗೂ ತಿಯ್ಯರೆ ತಿಯ್ಯರ ಮಣ್ಣು ಹಂಚತ್ತು ಕೈಲಿ ಬರ್ತಿರ್ಗೌಡು ಕಾ yang toothand mana yang toothand poda mummy bandal kaali tu stara ಈಗ ರೆಡಿ ಮಂತ್ ಕೊಡ್ತೀರಮ್ಮ ಆತಿ ಜಿಂದ ಓಡು ಕೈತ್ ಬೇಗ ಮಾಡ್ರಮ್ಮ ಮಲ ಸುಕ್ಕ 5 ನಿಮಿಷ ರೆಡಿ ಆಪುಡು ಅಕ್ಕ ವಿನ ಸುಕ್ಕ ಮಾಡ್ಬೇರ ಬೋಂಡ ಕೊದ್ದಿಯರ ಬರೋದ ಅಲ್ಲಿಜ್ಜಿ ಪಾಡ್ನಿ ತಾರೈಗೆ ವೆರಿ ನೈಸ್ ಅಕ್ಕ ವೆರಿ ನೈಸ್ ಅಕ್ಕ ಅಡಿಗೆ ಕಲ್ತೊಂದುಲ್ಲ ಇತ್ತಿತ್ತೆ ಉಪ್ಪತ್ತು ಅಂಚ ಪಂಡ್ ಪರಿಚಯ ಸಿಗಡಿ ಒಂಜಿ ಎಲ್ಪ ಆಪುಂತುಲೆ ಸಿಗಡಿ ಒಂಜಿ ಈ ದಿಕ್ಕೆಲ್ಲ ಕತ್ತು ದಿಕ್ಕೆಲ್ಲ ಉದ್ದೊಂದು ಪಾಯಿಂಟ್ ಆಗದಲ್ಲ ಕಾರಿಗೆ ಹಾ ಚಿನ್ನು ಬರ್ತಾನೆ ಪಪ್ಪ ಗಡಿ ಕೊರ್ಪ ಅಲ್ಲಿನಿ ಲೈಟ್ ಲೆಜ್ಜಿ ಮುಲ್ಪ ಅಕ್ಕ ಸಮ ಮನ್ಪು ಮಾತ ತಿನ್ಪುಲೆಕ ಅಕ್ಕ ನನ್ನ ಲೆಪ್ಪೆರ್ನ ಬಲ್ಲಿ ನೆನ್ನದಲ್ ತೋಜೋಡು ಅಚ್ಚ ಮನ್ಪಾಲು ಪಿರೇರ ಲೆಪ್ಪೆರ ಕುಲ್ಲೇರ ಬೆಲ್ಲಿಂದು ಇಷ್ಟ ತಾರಾಯಿಗೆ ಬೆಲೆ ಗೊತ್ತುಂಟು 5 ರೂಪಾಯಿ ಒಂದು ರೇಟ್ ಭಯಂಕರ ಹಚ್ಚಿದುಂಡು ಇಂಚನೆ ಪಡಿಯ ಎಡ್ಡೆಜು ಉಪ್ಪಡಪ್ಪ ಬಿರಿಯಾನಿ ಅನ್ಪಡಿ ಈ ಅಕ್ಕನ ಅಗಡಿ ಕೊರ್ಪಣ ಪೂರ ಲಕ್ಷಣಗಳು ಉಂಡಿತ್ತು ಅಮ್ಮ ಬತ್ತದ ಮೇಲೆ ಗಿಡತ್ತೊಂದು ಬರ್ಪಿರು ತಿಂಗಳ ಹೆಚ್ಚಿನ ಸಮ ಮಿಕ್ಸ್ ಮನ್ಪು ಸಂತ ಅಡಿಕೆ ಬತ್ತು ಬಳೆ ನಾವದು ಕುಳ್ಳ ಉಂಡ ಸುಕ್ಕದೊಟ್ಟಿಗೆ ಮನ ಗೊಬ್ಬು ಕೋರಿ ಲಕ್ಕದ ಬಳಿ ಪುಡಿತೆ ಆಯ್ತಲ್ಲ ಹಿಡ್ದು ಇಂಚಿನಂಜಿ ಪ್ರತಿಭೆ ಎಣ್ಣಿಕಲು ತೂತರಿದ್ದೆ ಗೊತ್ತಿದ್ದು ಫ್ರೆಶ್ ಅಪ್ ಅದು ಐದೇರು ಪಿದಾಡಿ ಕಣ್ಣು ಮುಟ್ಟದ ಅಂಡ ಎಣ್ಣ ಕಣ್ಣಿಡಿಜ್ಜ ಸಂತೆ ಮುಳ್ಬರ ಫಸ್ಟ್ ಸುಕ್ಕ ಮಂತ್ ಪೋಯಿ ಮುಲ್ತು ಕಾಬುಜಿ ಮುಳ್ಕೊಳ್ಳಂದ್ರೆ ನೀನು ಸಮ ತಿರ್ಗಾಗ ಹೆಂಗೊತ್ತಿಜಿ ಅಕ್ಕ ಕೋರಿ ಮಾಸ ಬರೋ ಪೊಡಿ ಅಂಡ್ ಹೆಂಗೊತ್ತಿಜಿ ಎರಡು ತಿಕ್ಕೆರ ಬಳ್ಳಿ ಬಲ್ಲ ಗಡಿ ಗೊರ್ಪಡ ಮಾತಾ ಲಕ್ಷಣ ಉಂಟು ನಿನ್ನ ಉಪ್ಪದ್ರ ತುಂಡು ಬುರ ಲಕ್ಕೋದು ಬಲಿ ಪುಣ ಲೈನ್ ತೂಳ ಐತೆ ಇಂಚಾಪುಂಡು ತೂಳ ಮುಚ್ಚುಗಯ ಸುಕ್ಕಳೆ ಕಣಾಪುಂಡು ಬಲೇನಿ ಎಂಚಿನ ಕುಳ್ಳಾರನೆ ಬಲ್ಲಿ
ದೆಪ್ಪರ ಆಪುಡು ಸಂತ ಸಮ ದೆಪ್ಪು ಅಪ್ಪಜ ನಿಜ ಏ ಅಕ್ಕ ದಾದ ಗೊತ್ತು ಹಿಟ್ಟಾಡ ಅಡಿಗೆ ಗೊತ್ತೇನೆ ತೆಕ್ಕಳಗೆ ದಿಕ್ಕೆಲ್ಲ ತೆಕ್ಕಳಿಗೆ ಅಣ್ಣ ಪೂರ ರೂಪಾಯಿ ಅಕ್ಕಲ ಕಡಿ ಕೊಡಿಯಲ್ಲ ಬೇಗ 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 ಅಮ್ಮ ಮೀ ಒಂದಲ್ಲೇ ಸಣ್ಣ ಅಕ್ಕಲ ಗಾಡಿ ಕೊಡಿಯಲ್ಲ ಸುಕ್ಕನ ಜಾಲ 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 ಪಾಡು ಕೂರ ಬಟ್ಟಕ್ಕೆ ಎತ್ತು ಕೊರ್ಪಲ್ದು ಪೇ ತಪ್ಪಲೇನಾ ಇಂಚಿನಂದೆ ವಾವಸ್ತೆ ಇತ್ತೇನೆ ಪೂರ ತಿನ್ಪುದ ಮುಗಿಪ್ಪುಣಯ ಎಮ್ಮಿ ಅಮ್ಮ ಬತ್ತೇರು ಜನೊಲ್ಲಿರು ಲೈನ್ಡೆ ಒಂಜಿ ಇತ್ತ ಈ ಬೈನಾಗ ಒಂಜಿ ತಿನ್ಪುಣ ಮಜಾನೆ ಬೇತೆ ಒಂಥರ ಟೇಸ್ಟೇ ಬೇತೆ ಬುಕ್ಕಣಿಗ್ಲಿಕ್ತಿಲ್ಲ ಒಂಥರ ತಿಂಡ್ರೆನೆ ಆಗ್ತಿ ಹಿಂಗೆ ಮಾಂಸ ಯಾನಂತ ಸುಖ ಪಂಚ್ ಗೆಂಡನ ಬೀರ ತೆಕ್ಕಳ ತೆಕ್ಕಳ ತೆಲಿಕೆರೆ ಪೊಣ್ಣನ ಕುಳ್ಳುಜಿ ಕುಳ್ಳುಜಿ ಫೈನಲಿ ಕೊತ್ತಂಬರಿ ಸೊಪ್ಪು ಮಾಡ್ಲೆ ಕುಳ್ಳುಜಿ ತರ ಇಂತ ಕ್ವೀನ್ ಕ್ವೀನ್ ನಾನು ಮಾತ್ರ ರೆಡಿ ಆಗ್ತದೆ ನಮ್ಮ ಪೂರ ಫ್ರೆಶ್ ಅಪ್ ಅದು ಬರ್ಕ ಪೂರ ಅಮ್ಮದು ಒಂದು ಚಕ್ಕಿಂಗ್ ದಕ್ಕಳ ಅಮ್ಮ ಅಡಿಕೆಲ್ಲ ಮತ್ತಾಗರ ಬರುಡಿ ಅಕ್ಕ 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 ಸುಳ್ಳುಗಾರ್ತಿ ಅಕ್ಕ ನೈಸ್ ಕೇಕ್ ಫೋಟೋ ಇಡ್ಡಾರ್ಕೊಂಡಿಯಾ Happy birthday to you. Happy birthday to you. Happy birthday to you, dear Chinnu. Happy birthday to you. May the good God bless you. May the good God bless you. ಇದು ಬರ್ತಡೆ ಕೇಕ್ ಟೀ-ಶರ್ಟ್ ಹಾಕ್ತಾ ಇದ್ದಾರೆ ಅವಳೆಲ್ಲ ಹೋಗಿ ಬರ್ದು ನಿಮ್ಮನ್ನು ಎಲ್ಲ ಮಂತ್ರಿ ಒಳಗೆ ಹಾಕಿ ಬಂದ್ರು ರೂಮಲ್ಲಿ ಯಾವ ಟೀ-ಶರ್ಟ್ ಬರ್ತಾ ಇದೆ ಅಕ್ಕ ದುಮ್ಮೆ ಕಂಡಿ ಇಜಿ ಕೊರಂದೆ ಎಂಚಿ ಮುಜಿ ಕಾಳು ತಿರ್ತವೆ ಇದು ನಾನು ಚಿನ್ನಿತಾಗಲ್ಲ ಬಾಯ್ ಕೊಡ್ಪಣಕ್ಕೆ ಕೈ ಏನಿಷ್ಟು ಏನು ಪಾಪ ವಿಡಿಯೋ ನನ್ನ ರಾಗ ಬಿಸ್ತಿದ್ದಾರೆ ಚಲನೆ ಏನಷ್ಟು ಶಯ್ಯ ಒಂದ್ಲಿ ಶೈ ಅಲ್ಲ ಬಾಯಿಗೆ ಬಾಡ ಅಣ್ಣ ಏನಲ್ಲ ನೀ ಕೊಡ ನಾನು ಮಿಕ್ಕಲ್ ಗಟ್ಟ ಬಂದಲ್ಲ ಡ್ರೆಸ್ ಇದೆ ಹಂಗೆ ನಂಗೆ ನಾನು ಸಣ್ಣದಾದ ವಿಷಯ ಎಡ್ಡಿ ಬಾತಂದ್ರೆ ಅಂದ ತೊಂದಿಲ್ಲ ಬಾಯಿಗೆ ಬಾಪುಲೆ ಹ್ಯಾಪಿ ಬರ್ತ್ಡೇ ಟು ಯು ಅಲ್ಲ ತಿತ್ತು ಇದು ಲಾಗರ್ ಚಿನ್ನು ಕೇಕ್ ಇಟ್ಟುള്ള ಲಾಗ ಬಂಜಿಲ್ಲ ಸೈಲೆಂಟ್ ಅದಕ್ಕೂ ತೋರಿಂಡು ಚೋರು ಪಡ್ತಾನ ಉಲ್ಲ ಖಾಲಿ ಆಪಡು ಚಿನ್ನೆರಿ ನೀ ಫೋಟೋಕ್ಕೆ ಬೈದೇರಿ ಇತ್ತು ದಿನಟ್ಟು ಚಿನ್ನೆರಿ ಫೋಟೋಕ್ಕೆ ಇದನ್ನು ಪುಣೆ ಜಾಲ ಆಯ್ಕೆ ಚರಣಗೆ ಗಮ್ಮತ್ತೆ ಗಮ್ಮತ್ತು ಕಾಮಿಡಿ ಬೇಕಲ್ಲ ಸೆಲ್ಫಿ ಯಾವ್ದುಂಟುಲೆ ಸೆಲ್ಫಿ ದಾಯಿಜ್ಜಿ ಇತ್ತೆ ನಾನು ಯಾನೊಂಚೂರು ಕಣ್ಣು ಮನಸ್ಸು ಮನ್ಪುಣಿ ಇತ್ತೆ ಸ್ಪೆಷಲ್ ಮಂದಿರ ಮಟನ್ ಸಾರು ತಿಂಡು ತಿಂದು ರಸ್ಮಲಾಯ್
ಈ ಪೊಣ್ಣು ಅನಸ್ಸು ಮನ್ಪುನಾಡ್ದು ಮುಂದೇನದ ಆಯ್ತಾ ಬಾಂಟು ನೆಂಗೆ ಕಡ್ತಾ ದಾತುಪ್ನಿ ಸ್ಪೆಷಲಿನೇ ಒಂದು ಪ್ರಾಣಿಗಳು ಕ್ಲಿಯರ್ ಅಡಿಗೆ ಮಂತೊಂದಿತ್ತ ಅಂಜನೆ ಜ್ಯೂಸ್ ಒಂಜಿ ಬುಕೊಂದಿತ್ತ ಪಂಡನೆ ರಸ್ಮಲಾಯಿ ಯಾವ ಹೆಂಗೊಂದೇರು ಟೈಮ್ 11 ಗಂಟೆ ಆಡು ತುಲೆ ಎಂಕಲ ತಿಂದು ಪುರ ಆಡು ಬಾಡ್ಶೋಗದ ಅಡಿಗೆ ಪುರ ಮಂದಿರಮ್ಮ ಅಂಚನೆ ಬರ್ಡ್ ಸೆಲೆಬ್ರೇಷನ್ ಚಿನ್ನಂತ ಆಂಡ್ ಅಂಚಾದ ಅಂಚನೆ ಈ ಲಾಗ್ ನೆಂಡು ಮತ್ತೆ ಅದಕ್ಕೆ ಈಗಲೇ ಬಿಡಿ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.